Padiri Vatana, Padiri Vatana, Padiri Vatana, Padiri Vatana, Padiri Vatana. Vaminapane Bhumita Nadara Manada Bogud, Matna Kalir, Diriakla Dharmud, Samsara the Bhakti, Devadapana, Raja the Katid, Budi Raja Namdi Samsara, Samasya, Satyamantra Gulika Namago, Padiri Vatana, Padiri Vatana, Padiri Vatana.
ರಾಜ ನಮದು ಸಂಸಾರ ಧರ್ಮೆತ್ತಿನ ಮನಡು ಪತ್ತಪ್ಪ ಜೋಕುಲು ಒಂಜಪ್ಪ ಬಾಲಕ ಸೇರೊಂದು ಕಾಲಾದಿದ ಕಟ್ಟು ವರ್ಷಾದ ಮೆಚ್ಚಿ ಒಂಜಿ ನಿಂತ ಸೇವೆನ ಇನಿತಾದ ಕುರಿತು ಸಂದಾಯಿತ ಮನ್ಪಡುವುದು ಸಂಸಾರ ಜತಬಿದಾರ್ಜಿ ರಂಚಿತ್ತಿ ಮುಹೂರ್ತಗಳಿಗೆಡು ನಮ್ಮ ರಾಜ್ಯುಡು ರಾಜಭಾರವನ್ನು ಪೆಚ್ಚಿ ಸ್ವಾಮಿ ಸೋಮನಾಥ ದೇವರನ್ನ ಧರ್ಮನುಭವನ್ನ ರಾಜ್ಯಗೆದ ಕೊಡುವಂಚಿನ ವೈದ್ಯನತೆ ಜಿಮಾದಿ ಬಂಟರನ್ನ ಅಧಿಕಾರನ ಪಡೆದೊಂದು ಭೂಮಿನೇ ಮಾಣಿಕ್ಯದ ಪರಲಾದ ಧಾರಣ ಮತ್ತೊಂಬತ್ತಿಂಜಿ ಸ್ಥಳತನಾಗ ದೇವರ ಮೂಲ ಬ್ರಹ್ಮರನ್ನ ಪಂತೊಂಬತ್ತೊಂದು ಬಣ್ಣದ ಪರಿವಾರ ದೈವ ದೇವರನ್ನು ತುಂಬತ್ತದಿ ಒಂದು ಒರಿತನಿಯನ ಆಧಾರ ಮತ್ತೊಂದು ಧರ್ಮೆತ್ತಿನ ಮನ್ನಡು ಗಜದುಜ್ಜನಿಚ್ಚಿನ ದೈವರ ಮಂತ್ರಗಳಿಗಾಗ ರಾಜಕುಡಿಗಳೊಟ್ಟು ಸಂಸಾರ ತನ್ಮಧ್ಯಡು ತರತಂಗಾದ ಪ್ರಾರ್ಥನೆ ಸ್ವಾಮಿ ದೇವರಾಜಗುಳಿಗ ಲೋಕದ ಕಣ್ಣಾಂಚಿ ತುಳುನಾಡು ಪರಶುರಾಮನ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ವಿಶಕ್ತಿ ಮನ್ನಡು ತ್ರೇತ್ರ ದ್ವಾಪರ ಗಡತದ ಬರ್ಪುಣು ಕಲಿಯುಗದ ಕರ್ಮ ಕಾಲುಡು ಧರ್ಮ ಕೈತದ ಕರ್ಮ ಕೈಯೊಡ್ಡುಂಚಿ ಕಾಲುಡು ಧರ್ಮದ ರಕ್ಷಣೆಗೆ ಬೋಡಾದು ಪೂಜಿಮೂರ್ತಿನಗಳ ವರದಾನ ಪಡೆಯೊಂದು ಮಿತ್ತು ಮೇಘ ಮೂಲಕ ಬುಡಿ ಆತಿರ್ತು ಭೂಮಂಡಲ ಜಪ್ಪಣಂಚಿನ ಪೊರ್ತುಡು ಅಪ್ಪ ಇನಿಯುಲ ಸಂಖ್ಯೆನ ಬಂಜಿಡು 24 ಮಗೆಯಾದ ದಾಸಿಮಿದ ರೂಪಡು ಬಂಗಾರದರಿವನಾಗ ಬೂರ್ರಂಚಿನ ಮಾಯ ನನ ಪುಟ್ಟು ಬರ್ಪುಣಂಚಿನ ಅಪ್ಪಮ್ಮನ ಕೆರ್ದು ತಿನ್ನರಂಚಿನ ಮಾಯನು ಬಾಲ್ಯರಸ ಜಪಂಪುಣಂಚಿನ ತೀರ್ಮಾನದ ಕಟ್ಲೆನ ಮನ್ಪಾದು ಈಶ್ವರ ವರಶಾಪನ ಪಡೆತೊಂದು ನಲತ್ತು ಪ್ರಕಾರವಾದ ಸಿಂಹರಾಜ್ಯಕ್ಕೆ ದೃಷ್ಟಿಪಾಟಂಚಿನ ಪುಟ್ಟುಡು ಸಿಂಹರಾಜ್ಯದ ಕತ್ತಲ ಕಾನಡಿ ಯಲ್ಲಪ್ಪ ಗೌಡ್ರು ಮಲ್ಲಪ್ಪ ಗೌಡ್ರು ಪಂಜಿಮುಖಾರಿ ಜೇರುಮುಖಾರಿ ಭೀಮ್ರಭಟ್ರನ ಪಾರಿಡು ಮನ್ಪಾದು ಸೂಜಿಕಲ್ಲು ಮತ್ತು ಸೂಜಿಕಲ್ಲದ ಗುಳಿಗೆ ಮನ್ಪಣ ತೀರ್ಮಾನದ ಕಟ್ಲೆ ಮನ್ಪಾದು ನಾನಾ ಪ್ರಕಾರ ಹಲವಾರು ಗರಟೆ ಕೆಲವಾರು ಪುಣ್ಯ ಪುಂಚಿಯವರು ನಿರ್ಮಿತ ಮಂತೊಂದು 7 ಶತಮಾನ ಕಾಲಡು ಈ ದ್ವಾರಕಾ ನಗರದ ಮನ್ನಗ ಮತ್ತು ಊರ್ಧನ ಉಂಗುಷ್ಟ ಅರದನ ಜಡ ಏರದನ ಪಡಲ ಪನ್ಪಣ ವಿಚಾರ ಎಂಗಲ್ಲಗದೆ ಮನುಷ್ಯ ಮಾನವರಿಗೆ ಮದಿಪರ ಸಾಧ್ಯ ಅಂಜಿತ್ತಿ ಸಂದರ್ಭಡು ಕಾಲಡಿರದ ಕಟ್ಟ ಕಾಲ 16 ತಿಂಗಳ ಸೇವೆನ ಸಂಸಾರ ರಾಜ್ಯ ಎಡಬಲಸದಿ ಧರ್ಮೆತ್ತಿನ ಮನ್ಕೊಂಬತ್ತೆರಡಲ್ಲ ದಾದನ ಈ ಕಾಲಡು ದೇವರು ದಯಜಿಯರು ದೈವ ಬಾಣ ಮನಸ್ಸು ಬರಿ ಪ್ರಕಾರವಾದ ಈ ಕಾಲಡು ನಿಖಲಗೊಂಜಿಕೊಂಡ ಪೇರು ಒರ್ಪೊರ್ತ ಮೆಚ್ಚಿ ನಿಖಲ ಕಾಲ ಮಂಡಲ ಕುರುಡೊಂದು ಸಂಸಾರ ಜುಚುಬಿದ್ದಾರ್ದಿರು ಅಂಜಿತ್ತಿ ಮುಹೂರ್ತಗಳಿಗೆಡು ಕೇನ್ನಂಚಿನ ದಿನಮಾನ ಕರ್ತ ಕೈಲು ಮನ್ಪಾಯನಂಚಿನ ಶುದ್ಧಾಮಂಡಲ ಜಪಡಾಯ್ಚಿ ಬಾಕಿಲು ಪಾರಾಯ್ಚಿ ಕುಚ್ಚಮ್ಮಿ ಪಾಡಗಜಕಂಬ ಏರಾಜಪ್ಪರ ಕಟ್ಟಾಯ ಬಲಡಿ ಕೊರ್ಪಾಯ ಪಡಿಯರಿ ಕೊರ್ಪಾಯಣ್ಣ ಬುಡಿಯ ದೀಪಾನ್ ಸುತ್ತ ಪಾಡಾಯ್ಚಿಪು ಕಟ್ಟಾಂಚಿನೇ ಮೂಡು ಅನೇಕ ರೀತಿಯ ಹೆಚ್ಚಿಗಮ್ಮಿ ತಪ್ಪಪರಾದ ವಧು ಬರ್ಪಡೆ ತಂಡ ಸತ್ತಮಾತ್ತದ ಕಳವತೊಂದು ಯಾಣತ್ತನ ಬುರಿಯಾಕ್ಷನ ಗುರಿಯುಂಡೆ ಪಾರಿಟಿಕೇನೊಂದು ಆಕಾಶ ಎಡಬುಡ್ಲ ಮಾಕಾರ ಭೂಮಿಡವಲ್ಲ ಬೊಂಬುಡ್ಲ ಕಲ್ಲಡವಲ್ಲ ಕಲ್ಲು ಬುಡ್ಲ ಬಂಡಾರ ಬುಡ್ಲ ದೀಪ ಗೋಪಾಯ ಗದ್ದರ ಬುಡ್ಲ ಎಲ್ಪ ಕಾಲದ ಮಾಯಾ ಬದ್ದಾದಿಗಳಿಗೆ